ಈ ವೈಭವದ ಪೊರ್ತು ನಡ್ತೊಂದು ಪುನಃ ಚಿತ್ತಿನ ಈ ಒಂಜಿ ಪಂತಡ್ ದುಂಬುದ ಕೂಟದ ಕುಲು ಕಲಕ ಜಪ್ಪರವಲ್ಲೇ ರಕುಲು ಕಲಕ ಜಪ್ಪನ ಚಿತ್ತಿನ ಪೊರ್ತುಡು ತೀರ್ಪುಗಾರರನ್ನ ಪೀಠಡು ಒಲಗಾತಿನ ತುಳುನಾಡದ ಪೆರಿಯ ಬಾರಿ ವಿದ್ವಾಂಸರನ್ನ ಚಿತ್ತಿನ ಕೆ ಪೇಜ್ ಅವ್ರ ಅಂಚನೆ ಪಿಲಿ ನಲಿಕೆ ಪ್ರತಿಷ್ಠಾನದ ರಿಜಿಸ್ಟರ್ಡ್ ಗುರುಕಾರ ಮಿಥುನ್ ರೈಕುಲು ಅಂಚನೆ ಪುಗಾರ್ತದ ದೇಹದಾರ್ಢ್ಯ ಪಟ್ಟು ಅಂಚನೆ ನಮ್ಮ ತಾಲೀಮದ ಬಿರ್ಸಾದಿಗದ ಅಂಚನೆ ಪಿಲಿತ ಗೊಬ್ಬಿಲೆರಾಯ್ದು ಪುನಃ ಚಿತ್ತಿನ ವೆಂಕಟೇಶ್ ಭಟ್ ಪಾವಂಜೆ ಮೂಜಿ ಜನ ಎನಕಲ ಮಾತೆರ ಪರವಾದ ಮೋಕೆದ ಉಡಾಳಿ ಎದುಕೊಂಡೊಂದು ವಾದ್ಯ ತಾಸದ ಉಲೆಪಾಟ ಬೊಟ್ಟಾಟದ ನಡುಟು ಕಲಕ ಜಪ್ಪರ್ ಒಲ್ಲೆರೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ನಮ್ಮ ಭಾರತೀಯ ಕ್ರಿಕೆಟ್ ತುಯಿನ ಚಿತ್ತಿನ ಕ್ರಿಕೆಟ್ ಜಗತ್ತು ತುಯಿನ ಚಿತ್ತಿನ ಶ್ರೇಷ್ಠ ಅಪ್ ಸ್ಪಿನ್ನರ್ ಅದು ಪುನಃ ಚಿತ್ತಿನ ಹರ್ಭಜನ್ ಸಿಂಗ್ ದ ಟರ್ಬನೇಟರ್ ದ ಬಜ್ಜಿ ಪಾಜಿ ಬರೋಂದಲ್ಲೇರೆ ನಿಕಲ ಮಾತೆರ್ನ ಪರವಾದ ಪಿಲಿ ನಲಿಕೆ 2023 ಮೋಕೆಡೆ ಎದುಕೊಂಡೊಂದುಲ್ಲ ನೂತ್ತ ಮೂಜಿ ಟೆಸ್ಟ್ ಕ್ರಿಕೆಟ್ ಗೊಬ್ಬುದು 417 ವಿಕೆಟ್ ಗೆದ್ದಿನ ದೆತ್ತಿನ ಚಿತ್ತಿನ ಭಾರತೀಯ ಕ್ರಿಕೆಟ್ದ ಒಂದು ಪುಗಾರ್ತದ ಅಪ್ ಸ್ಪಿನ್ನರ್ ಹರ್ಭಜನ್ ಸಿಂಗ್ ಭಾರತೀಯ ಸಿನಿಮಾ ಲೋಕ ತುಯಿನ ಚಿತ್ತಿನ ಕುಡಂಜಿ ಪುಗಾರ್ತದ ಕಲಾವಿದೆ ತುಳು ನೆಲತ ಪೆರ್ಮೆ ತುಳುನಾಡದ ಬಲವಾನ್ ಸುನೀಲ್ ಶೆಟ್ರ್ ಬರೋದಲ್ಲೇ ಬಾರ್ಡರ್ ಹೇರಾಪೇರಿ ಮೊಹರಾ ಕೃಷ್ಣ ಬಲವಾನ್ ಇಂಚಿತ್ತಿನ 150 ಹೆಚ್ಚ ಸಿನಿಮಾ ಲೋಕ ಕೊಡ್ತಿನ ಚಿತ್ತಿನ ಅದ್ಭುತವರಿ ಕಲಾವಿದರೆ ಸಿನಿಮಾ ಲೋಕಕ್ಕೂ ಹೊಸತೊಂಜಿ ದೇಕಿನ ಕೊಡ್ತಿನ ಚಿತ್ತಿನ ಸುನೀಲ್ ಶೆಟ್ರ್ ಮಲ್ಲ ತಾಟಿ ಖಂಡಿತವಾದ್ಲ ಇದು ಮಲ್ಲ ಸಬೆಟ್ಟು ಈ ಮೂಡ್ದು ಬರೋಡು ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಬರೋಡು ಲೇ ತಾತಂಡ ಕಲೆ
It was a golden era of Indian cricket where the legendary batters like Sachin, Dravid, Ganguly, Yuvraj, Sehwag and Dhoni used to play together. And we had the greatest leg spinners of world cricket, Anil Kumble and Harbhajan Singh used to play together. And we are very pleased to have Turbonator, the Paji Harbhajan Singh in this Pili nalike stage. Welcome you all, sir. ಈ ಕೂಟದ ಗುರುಕಾರ್ಲು ವೇದಿಕೆ ಬರಡು SCDCC ಬ್ಯಾಂಕ್ದ ಗುರುಕಾರ್ಲನೆ ಚಿತ್ತನ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ವೇದಿಕೆ ಬರಡು ಅಂಚನೆ ಪಣಂಬೂರದ ACP ಮನೋಜ್ ಕುಮಾರ್ ಸರ್ ದಯದಿದ್ದು ಬಲೆ ಅಂಚನೆ ರಾಜ್ ಬಿ ಶೆಟ್ಟಿ ವೇದಿಕೆ ಬರಡು ಗರುಡ ಗಮನ ವೃಷಭ ವಾಹನ ಅಂಚನೆ ಮರಣಿ ಬತ್ತಿನ ಚಿತ್ತಿನ ಟೋಬಿ ಪಣಂಬೂರು ACP ಮನೋಜ್ ಕುಮಾರ್ ವೇದಿಕೆ ಡಾಕ್ಟರ್ ಶಿವಶರಣ್ ಶೆಟ್ಲ ವೇದಿಕೆ ಬರಡು ರಾಜಬತ್ತಿ ಬಕ್ಕ ಟೋಬಿ ಬರೋಡೆ ವೇದಿಕೆ ಬರೋದುಂಟು ಟೋಬಿ ನಮ್ಮ ಊರದ ನಮ್ಮ ಜವಡೆ ರಾಜ್ ಶೆಟ್ಟಿ ಕುಸಿದಾದ ಮನೆಗಳು ನಮ್ಮ ಟಿವಿ ಒಟ್ಟು ಕೆಲಸನೇ ಮಲ್ತಂತ ಒಂಜಿ ಬರ್ತಾರೆ ಇತ್ತೆ ಇಡೀ ಭಾರತದವರಿ ಶ್ರೇಷ್ಠ ಸಿನಿಮಾ ಕಲಾವಿದ ಅದಲ್ಲೇ ರಾಜ್ ಪಿಲಿ ನಲಿಕೆದ ಬಗ್ಗೆ ಏಪಲ ಬರ್ಪಾರೆ ಇನಿ ಕೊಡಾರ ಏನು ಅಂದ್ ಯಾನ್ ಇಡೀ ಭಿನ್ನೆ ಅತ್ತು ಏನ್ ಚಲಾರಿ ದಸರಾ ಪರ್ವದ ಶುಭಾಶಯ ಮಾತಿರಲ್ಲ ಸುರುಕಾದ ಮಿಥುನ್ ರೈಕ್ಲೆಗೆ ಆ ಮಲ್ಲ ಒಂಜಿ ಅಭಿನಂದನೆ ಸಂದವೆ ದಯಪನಗ 8ನೇ ವರ್ಷದ ಪಿಲಿ ನಲಿಕೆ ಇನಿ ತೂಂಡ ಪುತ್ತೂರು ನಡಪುಂಡು ಕಾರ್ಕಳ ನಡಪುಂಡು ಮಂಜೇಶ್ವರ ನಡಪುಂಡು ಮಾತಾ ಕೊಡಿ ನಡಪುಂಡು ನಮ್ಮ ಮಸ್ತ್ ಜನ ಕಾದುಪು ದಾಯ್ ಈತು ಪಂತ ಬೋರ್ಡ್ ಆಪಂದು ಆಂಡ ಜಾನಪದ ಪಂಡ ಅಂಚನೆ ಐ ಕೊಂಚ ಕಟ್ಟುಗಟ್ಲೆ ಇಜ್ಜಿ ಶುರು ಮಲ್ದಿನ ಮಿಥುನ್ ರೈ ಆಂಡ ಇನಿಕ್ ಅವಳೊಂಜಿ ಬಾಲೆ ಪಿಲಿನ ಅಲ್ತನತ ಐ ಹಿಂದಿದ ಹುಡುಗಿ ಇನಿ ಪಿದೇದ ಜೋಕುಲು ಬತ್ತದ ನಮ್ಮ ಪಿಲಿ ಪಾಡೊಂದುಲೇರು ಬಂದಾಂಡ ಅವ ಆತು ಪಸರ್ರೆ ಒಂಜಿ ಮಲ್ಲ ಕಾರಣ ಅವು ಪಿಲಿನಲಿಕೆ ಐತ ಪೂರಾ ಶ್ರೇಯಸ್ ಈ ಪಿಲ್ನಲ್ಕೆ ಪ್ರತಿಷ್ಠಾನದಾದೊಂಡು ಐತ ಅಧ್ಯಕ್ಷರಾಯನ ಮಿಥುನ್ ರೈ ಮಕ್ಕ ಮಾತ ಜವನೇರು ಪುದರ್ದ ಅಂತ ಏರ್ ಮಾತ ಬೇಲೆ ಮಲ್ತೊಂದುಲ್ಲೇರು ಅಗಲೇ ಪೋಪುಂಡು ಯಾನೆಡೆ ಭಿನ್ನೆ ಅದ್ವೈಜಿ ಮೇರ ದೋಸ್ತಿ ಅದ್ವೈದೀನಿ ಅಂಚಾದ್ರ ಆ್ಯಂಡ್ ನಿಗಲ ಪ್ರೀತಿದಾದೊಂಡು ಇಂಚನೆ ಒಪ್ಪಡು ನಮ್ಮ ಸಂಸ್ಕೃತಿ ನಮ್ಮ ಬಣ್ಣ ನಮ್ಮ ರಂಗ್ ಒಂದು ನನನಾಥ ಪಸರಡು ಆ್ಯಂಡ್ ನಿಗುಲ್ ಮಾತ ಎಂಗಲೊಟ್ಟಿಗೆ ಒಪ್ಪಲಿ ಎಂಗುಲ್ ಮಾತ ಸೇರ್ದು ನಮ್ಮ ಭಾಷೆಗೋಸ್ಕರ ನಮ್ಮ ಸಂಸ್ಕೃತಿಗೋಸ್ಕರ ಬೇಲೆ ಮಲ್ಪಗ ಥ್ಯಾಂಕ್ ಯು ಸುನಿಲಣ್ಣ ರಾಜ್ ಶೆಟ್ರ್ ಈ ಪಿಲಿ ನಲಿಕೆಗೆ ಬಾರಿ ವರ್ಷದಿಂಚ ಬರೊಂದುಲ್ಲೇರು ಆರು ಏತ್ತು ವರ್ಷ ಬತ್ತೆ ರಾತೆ ಮಿತ್ತು ಪೋಂದುಲ್ಲೇರು ಎಂಕಲ್ನಲ ಆಸೆ ನಮ್ಮ ಶೆಟ್ರ್ ಆಸ್ಕರ್ ನಾಮಿನಿ ಆವಡ್ ಕಾನ್ಸ್ ಫಿಲ್ಮ್ ಫೆಸ್ಟಿವಲ್ ಗಾರನ ಫಿಲ್ಮ್ ಸಿಲೆಕ್ಟ್ ಆವಡು ಸದಾಕಾಲ ಇಂಚನೆ ಜನಕ್ಕೆಲ್ಲ ಮಧ್ಯಡೆ ಒಪ್ಪೋಡೊಂದು ರಾಜಣ್ಣಗೆ ನಾನು ಒಂಜಿ ಬನ್ಪುನು ಸುನಿಲನ್ನೇ ಎಂಕ್ಲಿಗೆ ಒಂಜಿ ಇನ್ಸ್ಪಿರೇಷನ್ ಆರು ಏತ್ ಮಲ್ಲ ಜನ ಅನ್ನಲ್ಲ ಈ ಊರ್ದಕ್ಕಲ್ಲ ಪ್ರೀತಿ ಊರ್ದಕ್ಕಲ್ಲ ವಿಶ್ವಾಸಕ್ಕೆ ಆರು ಎಪ್ಪಲ ಚಿರರುನಿ ಅಂಚನೆ ಶೆಟ್ರ್ ಈರ್ಲ ಇರು ಮಲ್ಲ ಜನ ಇತ್ತೇನೆ ಮಲ್ಲ ಜನ ಅಂಡ್ ಆಸ್ಕರ್ ತಿಕ್ಕನಾಗಲ್ಲ ನಮ್ಮ ಊರ್ದಕ್ಕಲ್ಲ ಪ್ರೀತಿ ನಮ್ಮ ಊರ್ದಕ್ಕಲ್ಲ ವಿಶ್ವಾಸ ಶೆಟ್ರ್ ಸದಾಕಾಲ ಇಂಚನೆ ಒಪ್ಪೇರು ಶೆಟ್ರ್ನ ಕಾಪುಂದಾದಕ್ಕೆ ಶೆಟ್ರ್ನ ಡ್ಯಾನ್ಸ್ ಕದಾ ಶೆಟ್ರಿಗೋಸ್ಕರ ತಾಸದಕ್ಕಲು ಒಂಜಿ ರಟ್ಟಿ ಪೆಟ್ಟು ಹುಟ್ಲಿ ಶೆಟ್ರ್ ಒಂಜಿ ಲೈಪೇರು
ಹರ್ಭಜನ್ ಸರ್, ಸುನಿಲ್ ಅಣ್ಣ, ಒಂದು ನಮ್ಮ ಊರ್ದ ಏನೇ ಹೀಸ್ ಅರವಿಂದ್ KP. Let me give you his brief introduction. No better than me, let him himself give his introduction. I'm into motorsports and I've won 17 national championships. First Indian to have won a motocross championship overseas and only second Indian to have finished the Dakar. So my best result in world championship is 12th. So this is what I have been doing for almost 18 years now. Motorbike. Locals here, everybody knows it. And then now he's become famous after going to Big Boss. So now both Big Boss celebrities are with us. ಕರ್ನಾಟಕದಲ್ಲಿ ಎಷ್ಟೋ ಜಾನಪದ ಕಲೆಗಳು ಹೋಗ್ತಿರುವಂಥ ಸಮಯದಲ್ಲಿ ಈ ತುಳುನಾಡಿನ ಹುಲಿ ಕುಣಿತ ಏನಿದೆ ಅದನ್ನು ಹೀಗೆ ಮುಂದುವರಿಸ್ಕೊಂಡು ಈ Season-8 ಇದ್ದಿದ್ದು Season 8000 ಆಗಬೇಕಂತ ಆಶಿಸ್ತಾ ಇದನ್ನು ಹೀಗೆ ಮುಂದುವರಿಸಲಿ ಅಂತ ಹೇಳಿ ಮಿಥುನ್ ಡ್ರೈವರಲ್ಲಿ ನಾನು ಕೇಳ್ಕೊಳ್ತಾ ನನ್ನ 2 ಮಾತು ಮುಗಿಸ್ತೇನೆ. ಥ್ಯಾಂಕ್ ಯು. ಧನ್ಯವಾದಗಳು. ತೀರ್ಪು ವೆಂಕಟೇಶ್ ಭಟ್ರಿದೆ ಅನ್ಸೋರು ಮಲ್ಪ ಬಳೆ ನನಗಲ್ಲ ಟೀಮ್ದ ನಾಯಕ ಯಾರು ಬಲೆ ಟೀಮ್ದ ಲೀಡರ್ ಹಲೋ ಧನು ಬಲೆ ಎದುರು ಬಲೆ ಇರಪುದರಣ್ಣ ಶಿವಪ್ರಸಾದ್ ಏತ್ ವರ್ಷೋಡು ಪಿಲಿ ಬಡೋದಲ್ಲ ನಮ್ಮ ಇಂದು 7ನೇ ವರ್ಷದ ಬಟ್ರೆ ಬಲ್ಲೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಈ ತಂಡ ಭಾರಿ ಪೊರ್ಲುಡು ಮೂಡುದು ಬತ್ತಂಡೆ ಮೆರವಣಿಗೆ ಬಂದಾಗ ದಂಡಿಗೆಡು ಜೆಂಡ ಬೀಜ ಒಂದು ಬರ್ಪ ಭಾರಿ ಪೊರ್ಲು ಇತ್ತಂಡೆ ಐದು ಪಕ್ಕ ಧರಣಿ ಮಂಡಲದ ವಿಭಿನ್ನತೆ ಧರಣಿ ಮಂಡಲ ಸೂಪರ್ ಮಲ್ದಾರೆ ಧರಣಿ ಮಂಡಲಡು ಒಲ್ಪಲ ಅಂಜು ತಪ್ಪಂದ ವಿಭಿನ್ನತೆ ಇರ್ತಾರೆ ಮರಿಪಿಲಿ ಮಂಡದಿ ಒಂದು ಅಪ್ಪೆ ಪಿಲಿನ ಮಂಡದಿ ಒಂದು ಆ ಬರ್ಪಿನ ಒಂದು ಪೊರ್ಲು ಭಾರಿ ಇತ್ತಂಡು ಭಾರಿ ಪೊರ್ಲು ಇತ್ತಂಡು ಹೂವರೆಗೆ ಮಂಡಪಿಲಿ ಮರಿಪಿಲಿತ್ತ ಗೊಬ್ಬು ಭಾರಿ ಸೋಗುತ್ತಂಡು ಮಂಡಪಿಲಿ ಮರಿಪಿಲಿನ ತುಂಬೊಂದು ದಿನ ಭಾರಿ ಪೊರ್ಲು ಆತಂಡು ತುಂಬೊಂದು 4 ದಿನ ಭಾರಿ ಪೊರ್ಲು ಇತ್ತಂಡು ತಾಸೆ ಡೋಲು ಟ್ರಂಪೆಟ್ ಆಡ್ಬೇಕ ಸ್ಯಾಕ್ಸಫೋನು ಸೂಪರ್ ಪೌಲ ಕುಣಿತೋಡು ಭಾರಿ ಸೋಕುಡು ಹೆಜ್ಜೆ ತಪ್ಪಂದೆ ಪಿಲಿತ ನಡೆ ಎಂಚಿನ ಅಂದು ನಮ್ಮ ಸೆಲೆಬ್ರಿಟಿ ನಕಲಿ ತೋಜಾದ ಕೊರಿಯರು ಬ್ಲ್ಯಾಕ್ ಟೈಗರ್ ಭಾರಿ ಪೊರ್ಲುಡು ಮಲ್ತು ಕೊರಿಯರು ಭಾರಿ ಬ್ಲ್ಯಾಕ್ ಟೈಗರ್ ಬಂಡ ದಾದ ಅಂತ ಕೇಂದ್ರ ಹರ್ಭಜನ್ ಸಿಂಗ್ ಪಂಡಯಾನು ಬ್ಲ್ಯಾಕ್ ಟೈಗರ್ ಬಂಡ ಹೌದಾನೆ ಒಂಜಿ ಮಾತ್ರ ಅವು ಬ್ಲ್ಯಾಕ್ ಟೈಗರ್ ಆಯ್ ನೀನು ಅವು ಕಸರತ್ತದ ಟೈಗರ್ ಅಂತ ಬಂಡಯಾನು ಕಸರತ್ತು ಇರ್ನ ತೂದು ಭಾರಿ ಖುಷಿ ಆಂಡಾರಿಗೆ ಅಂಚ ಬ್ಲ್ಯಾಕ್ ಟೈಗರ್ದ ಭಾರಿ ಖುಷಿ ಆತನ ಪೌಲ ಕುಣಿತಲ್ಲ ಭಾರಿ ಪೊರ್ಲು ಆತಂಡು ಮರಿಪುಲಿ ಗುರಿ ಆತನ ಒಂಜಿ 2 3 4 ಪೊರ್ಲಿತ್ತಂಡು ಸೊಲ್ಮೇಲು ಎತ್ತ ಪೇಜವರ್ ನವೀನರೇ ಬಾರಿ ಸೋಕು ಆತಂಡು ಯಾನ್ ಆಮೇಡ್ದು ಎಕಡ್ದಲ್ಲ ಕಡೆ ಆಮೇಡ್ದೆ ಬರ್ಪೆ ತಾಸೆ ದೋಲ್ದಕಲ್ನ ಅಂಚೆನೆ ಟ್ರಂಪಿಡ್ದಕಲ್ನ ವಿಶೇಷವಾದ ಇನ್ನು ಪಿಲ್ಲಿನಲ್ಲಿ ಕೇಳಿ ಸುರುಟು ಒಂಜಿ ಸೆಕ್ಸಪನ್ನು ಹೊರ್ತೊಂದು ಒಂಜಿ ಪೊಣ್ಣು ಬೈದೇರು ಅರೆಗೆ ಒಂದು ಜೋರ್ದು ತಾಟಿ ಬಿಟ್ಟು ನಿಕೊಲ್ ಒಂಜಿ ಪೊಣ್ಣು ಅರೆಗೆ ಸೊಲ್ಮೆ ಸಂದ ಐತೆ ಮಲ್ಪ ಬೊಕ್ಕ ರಂಗದ ಬಾರಿ ಪೊರ್ಲುದ ರಂಗು ಪೂತ ಬಕೆಟ್ ಪನ್ಪುಡು ನಾನು ಒಂಜಿ ಪೂತ ಮಾಲೆ ಪಾಡೋದು ಬೈದೆ ದುಂಬು ಗೊಂಡೆದ ಪೂ ಪಾಡೋದು ಬೈದೇರು ಇತ್ತೆ ಗೊಂಡೆ ಪೂ ಇಜ್ಜೆಗೆ ಸೇವಂತಿಗೆದ ಪೂ ಪಾಡೋದು ಇರ್ಬೇರಿ ಅಪ್ಪೆ ಪಿಲಿ ಬೊಕ್ಕ ಕಿಣ್ಣಿ ಪಿಲ್ನ ಅದ್ಭುತವಾಯಿನ ಚೇತಿನ ನಲಿಕೆ ಐತೆ ಒಟ್ಟಿಗೆ ಬ್ಲ್ಯಾಕ್ ಟೈಗರ್ದ ವಿಚಾರ ಬೊಕ್ಕ ಪೌಲ ಬಾರಿ ಸೂಪರ್ ದೇಪಂಡ ಪೌಲದ ಬಗೆಟ್ ಚೂರ್ಲ ತತ್ತಿದ್ದೀರಿ ಒಟ್ಟು ಪನ್ಪುಡ್ದಂಡ ಮಂಗಳೂರು ಫ್ರೆಂಡ್ಸ್ ಅದ್ಭುತವಾದ ಈ ನಲಿಕೆಯಲ್ಲಿ ಪ್ರೆಸೆಂಟ್ ಮಾಡ್ತದೆ ಸೊಲ್ಮೇಲು ಎತ್ತ ಮಿಥುನ್ ರೈಕೊಲ್ನ ತೀರ್ಪಿಗೆ ಚಿತ್ರ ಪೊರ್ತು ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಎಡ್ಡೆಡ್ ನಲ್ತಿದ್ದಾರೆ ಬರ್ಪಿ ವರ್ಷ ಬಂದಾಗ ನಲ್ಲ ಎಡ್ಡೆ ಅವಡು 20 ನಿಮಿಷ ಜನಕ್ಕಲ್ಲಿ ಶೀಲೆ ಚಪ್ಪಾಲೆ ಉಂತಾರೆ ಬಲ್ಲಿ ಆತ ಪೊರ್ಲುಡೆ ಮಲ್ಪೋಡು ಸಂಯೋಜನೆ ಜಂಡ ಮೆರವಣಿಗೆ ಎಂಟ್ರಿ ಪೂರ ಲಾಯ್ಕ ಆತಂಡು ಈ ಎನ್ಮನೆ ವೇದಿಕೆಗೆ ನಿಕ್ಕಲು ಈ ಕಲೆಕ್ ಒಂಜಿ ಪೊರ್ಲುದ ಮೆರಗು ಕನ ಇದ್ದಾರೆ ದೇವೇರ್ ನಿಕ್ಲನ್ ಎಡ್ಡೆ ಮಲ್ಪಾಡು ಬಂದು ಎನ್ನ ರಡ್ಡು ಪಾತ್ರ ವೀರಮರ್ಪೆ ಸೊಲ್ಮೆಲು ತೀರ್ಪುಗರ್ನ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೆನು ಬನೊಂದು ನನ್ನ ದುಂಬುದ ಪಜ್ಜನ ದೇವದಲ್ಲ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.